ತುಳು ಬಾಂಧವರಿಗೂ ಎನ್ನ ಮೋಕೆದ ಎಡ್ಡೆಪ್ಪು ತುಳುಗೇನದ ಗೊಂಚಿಲ್ದ ಇನಿತ ಎಗ್ಗೆಡು ತುಳುವೆರೆ ಆದಿ ಆಲಾಡದ ಬಗ್ಗೆ ಒಂತೆ ತೆರಿಯನುಗ. ಆದಿ ಆಲಾಡ ಪಂಡದಾದ ಆದಿ ಆಲಡೆಡು ಉಪ್ಪುನ ಶಕ್ತಿಲುವು ತುಳುನಾಡು ಮುಖ್ಯವಾದ ಉಪ್ಪುನ ಆದಿ ಆಲಡೆಲು ಬೊಲ್ಪ ಉಂಡು. ಆದಿ ಆಲಡೆ ತುಳುವೆರೆಗೂ ದಾಯಗ ಆತು ಮುಖ್ಯವಾದುಂಡು. ಈ ಪ್ರಶ್ನೆಲೆಗ್ ಉತ್ತರ ನಾಡುನ ಪ್ರಯತ್ನನೇ ಇನಿತ ಎಗ್ಗೆ. ತುಳುನಾಡುದ ಪ್ರತಿಯೊಂಜಿ ತುಳುವೆರೆ ಕುಟುಂಬಗಳ ಆದಿ ಆಲಡೆ ಉಂಡು. ಆಲಡೆ ಅಂದು ಪಂಪಿನವು ಅವು ತುಳುವೆರ್ನ ಮೂಲದ ಜಾಗ. ಆಲಡೆ ಅಂದು ಪಂಡ ಪಂಚಶಕ್ತಿಲೆನ ಆರಾಧನಾ ಕ್ಷೇತ್ರ. ಬೆರ್ಮೆರು ಮುಲ್ಪದ ಪ್ರಧಾನ ಶಕ್ತಿ. ತುಳುವೆರ್ನ ಬೆರ್ಮೆರು ಪಂಡ ಏರು? ಈ ಪ್ರಶ್ನೆ ಕೆಲವೆರೆಗೂ ಪಿರೆಯಾವು. ತುಳುವೆರ್ನ ಬೆರ್ಮೆರು ಎಂದು ಪಂಡ ಅವು ವೈದಿಕದ ಚತುರ್ಮುಖ ಬ್ರಹ್ಮೆ ಅತ್ತು. ಬೊಳ್ಳಿ ಕುದುರೆದ ಬೊಳ್ಳೆ ಸತ್ತಿಗೆ ಪತ್ತೊಂದು ಕೈಟ್ ಕಟ್ಸಲೆ ಪತ್ತೊಂದಿನ ತುಳುನಾಡು ಉದಿತು ಬತ್ತಿನ ಮಾತಾ ದೈವೊಲೆಗ್ ಅಧಿಪತಿಯಾಯಿನ ಶಕ್ತಿ. ಇನಿತ ದಿನಕ್ಕೂ ವೈದಿಕರ್ನ ಪ್ರಭಾವಡು ಆಲಡೆಲೆಡು ಈಶ್ವರನ ರೂಪಡು ಆರಾಧನೆಲು ಇತ್ತೆಂಡಲ ತುಳುವೆರೆಗೂ ಆಲಡೆ ಅಂದು ಪಂಡ ಅವು ಬೆರ್ಮೆರನ ಮೂಲ. ಆಲಡೆಲೆಡು ಬೆರ್ಮೆರು ಅತ್ತಂದೆ ಏಳ್ವೆರು ಸಿರಿ ಒರಿಕುಮಾರೆ ಮೂಲದ ಮೈಸಂದಾಯಿ ಲೆಕ್ಕೆ ಸಿರಿ ಸೇಮಿಕಲ್ಲು ಪಂಜುರ್ಲಿ ಜುಮಾದಿ ಇಂಚಿತ್ತಿ ಶಕ್ತಿಲು ಪೂಜನೆ ದೆತ್ತನುವ. ಆಲಡೆ ಪಂಪಿನ ಶಬ್ದದ ಅರ್ಥದ ಬಗೆಟು ತೋಂಡ ಆಲಿಪಂಡ ಶುದ್ಧ ತುಳುಟು ನೀರು ಪಂಡದ ಅರ್ಥ ಉಂಡು. ಅಂಚಾದು ಆಲಡೆ ಪಂಡ ನೀರ ಮೂಲದ ಜಾಗ ಅಂದಲ ಪಣೊಲಿ. ತುಳುವೆರೆ ಶಕ್ತಿಲು ನೀರ ಮೂಲೊಡೆ ಉದಿತು ಬತ್ತಿನವು ಅತೆ. ತುಳುನಾಡು ಸುಮಾರು 100 ಜಾಸ್ತಿ ಆಲಡೆಲು ಉಲ್ಲ. ಸಿರಿ ಆರಾಧನೆ ಆಲಡೆಲೆಡು ನಮ್ಮ ವಿಶೇಷವಾದ ತೂವೊಲಿ. ಆಲಡೆಲೆಗ್ ಪುಂಡಿಪಣಾವು ಪಾಡುನು ನಂದಿಗೋಣಗ್ ಕುಡು ತಾರಾಯ್ದ ಪರಕೆ ಒಪ್ಪಾವುನು ತುಳುವೆರು ಆನಿರ್ದಿಂಚಿ ನಡಪಾವೊಂದು ಬರೊಂದುಲ್ಲಿರು. ಆಲಡೆಲು ನಮ್ಮ ಮೂಲ ಹಿರಿಯಕುಲು ಬದುಕು ಕಟೊಂದು ಬತ್ತಿನ ಜಾಗ ಅದು ಪೆರೆಯಾವು. ಅಂಚಾದು ಜಾತಿದ ಭೇದ ಇತ್ತಿಂಡಲ ಒಂಜೆ ಬರಿ ಬಂದ್ರದಗಲು ಒಟ್ಟಾದು ಆಲಡೆಲೆಡು ಪೂಜನೆ ಕೊರ್ಪಿನವೆನು ನಮ್ಮ ತೂವೊಲಿ. ಕಸುಬುಡತ್ರ ಜಾತಿಲು ಪುಟಿನಿ ಮೂಲೊಡು ತುಳುವೆರು ಮಾತ ಒಂಜೇ ಅಪ್ಪೆನ ಬಾಲೆಲು. ಕಡಲಾಯರು ಮಡಲಾಯರು ಒಕ್ಕೆಲಾಯರು ಪಂಪಿನ ಪಾರ್ದನದ ಸಾಲೆ ಪಂಪುಡು ಜಾತಿ ಕಟ್ಟು ಎಂಚ ಸುರುವಾಂಡು ಪಂಡದು. ಹೆಚ್ಚಾದು ಮೂಡಾಯ್ದಗಲಿಗೆ ಮೂಡಾಯಿಡೆ ಆಲಡೆಲು ಉಂಡು. ಪಡ್ಡಾಯ್ದಗಲಿಗೆ ಪಡ್ಡಾಯ್ದ ಬರಿಟೆ ಆಲಡೆಲು ಉಲ್ಲ. ಅಂಚನೆ ಬ್ರಹ್ಮಾವರೊಡ್ದು ಬಡಕಾಯಿಗ್ ಆಲಡೆಲು ಇಜ್ಜಿದ್ ಪಂಪಿನ ಪಾತೆರಲ ಉಂಟು. ನಂದಳಿಕೆದ ಆಲಡೆ ಬೊಲ್ಯೊಟ್ಟುದ ಆಲಡೆ ಪಾಂಗಾಳದ ಆಲಡೆ ಕಬತ್ತಾರದ ಆಲಡೆ ಪೇರೂರುದ ಆಲಡೆ ಹಿರಿಯಡ್ಕದ ಆಲಡೆ ಮಸ್ತ್ ಪುದರು ಪಡೆದಿನವು. ಬಾಯಿ ಸುಗ್ಗಿ ಪಗ್ಗು ತಿಂಗೊಲುಡು ಆಲಡೆಲೆಡು ಗೌಜಿದ ಆಯನ ನಡಪುಡು. ದಲ್ಯ ಪಾಡುದು ಸಿರಿಕುಮಾರನ ದರ್ಶನ ಮಲ್ತದು ಭಕ್ತರು ತನ್ಕಲೆನ ಸಂಕಟನು ಪರಿಹಾರ ಮಲ್ತನುವೆರು. ನಾಗಜತ್ತದು ಮೂಲಕೇನು ಒಂದು ತುಳುಟು ಒಂಜಿ ಪಾತೆರ ಉಂಡು. ಪ್ರತಿ ತುಳುವೆರೆಗ್ಲ ತನ್ಕಲೆನ ಆದಿ ಮೂಲ ಆಲಡೆ ಒವ್ವೊಂದು ತೆರೆದುಪೊಡು. ದಾಯಪಂಡ ಅವು ನಮ್ಮ ಕುಟುಂಬದ ಮೂಲ, ಕುಲ ಪರಂಪರೆದ ಮೂಲ. ಅಲ್ಪರ್ದೆ ನಮ್ಮ ಹಿರಿಯಕಲ್ನ ಮೂಲದ ಬದುಕು ಶುರುವಾತಿನಿ. ಅಂಚಾದು ಕುಟುಂಬಗೂ ಬರ್ಪಿನ ಕಷ್ಟ ನಷ್ಟಗೂ ಅಲ್ಪನೇ ಪರಿಹಾರಲ ತಿಕ್ಕೊಂಡು ಒಂದು ಪಂಪಿನ ಮಾಮಲ್ಲ ನಂಬೊಲಿಕೆ ನಮ್ಮ ಹಿರಿಯಕಲ್ನ ಆದಿತ್ತುಂಡು. ಸಂತಾನೋಗಾವಡು ಸಂಪತ್ತುಗಾವಡು ಸೀಕ್ ಸಂಕೊಟಲೆನ ಪರಿಹಾರಗಾವಡು ಆಲಡೆಲೆಗ್ ಪರಕೆ ಪಾಡುನ ಕ್ರಮ ಇನಿಕೋಡದ ಅತ್ತು. ಬಿರ್ಮಾಳ್ವೆರೆಗ್ ಸಂತಾನ ಉಪ್ಪಂದಿ ಕಾಲೊಡು ಕಣ ನೀರು ದೆತ್ತೊಂದುಪ್ಪನಗ ಬೆರ್ಮೆರು ಬಿರಣ ರೂಪೊಡು ಬತ್ತದು ಆದಿ ಆಲಡದ ಬಗ್ಗೆ ಎಚ್ಚರ ಪಂಪಿನ ಸಂದರ್ಭ ಸಿರಿಪಾರ್ದನೊಡು ನಂಕ್ ಕೇಂದ್ರ ತಿಕ್ಕೊಂಡು. ಅವು ಸತ್ಯದ ಕಾಲ. ಅಂಚಾದು ಜಯವುಲ್ಲ ಬೆರ್ಮೆರೆ ಬತ್ತದು ಬಿರ್ಮಾಳ್ವೆರೆಗ್ ಆದಿ ಆಲಡದ ದಿಕ್ಕು ತೋಜಾಯಿರು. ಆಂಡ ಇನಿ ನಂಕ್ ಆ ದಿಕ್ಕು ನಮ್ಮ ಹಿರಿಯಕಲೇ ಪನೊಡು. ಅಂಚಾದು ನಮ್ಮ ಆದಿ ಆಲಡೆಲು ಓವು ಪಂಡದು ಕೇಂದ್ರ ತೆರಿಯೋನ್ಗ. ಅಂಚನೆ ದುಂಬುದ ಪೀಳಿಗೆಗ್ಲ ಐತ ನೆನಪು ಮಲ್ತೊಂದುಪ್ಪುಗ. ಒಂಜಿ ವೇಳೆ ಮೂಲದ ಬಗ್ಗೆ ಪಂಪಿನ ತಲೆಮಾರದ ಕೊಂಡಿ ಕಳೆ ಉಂಡ ಬೊಕ್ಕ ಮೂಲನು ನಾಡ್ರೆ ಭಾರಿ ಕಷ್ಟ ಉಂಡು. ಇನಿ ಏತೋ ಜನಕ್ಕೂ ಮೂಲವು ಆದಿವು ಪಂಡದೆ ತೆರಿಯಂದೆ ಪೋತುಂಡು. ಅಂಚಾದು ಈ ಬಗೆಟ್ ಎಚ್ಚರಿಕೆ ಮಲ್ತೊನ್ನ ಅಗತ್ಯ ಪ್ರತಿ ತುಳುವೆರೆಗ್ಲ ಉಂಡು.
ಸೊಲ್ಮೆಲು ಬಂದುಲೆ.